Detective Arbo. I am Detective Arun. I am Detective Boj. We are Detective Arbuz. ನಮಸ್ಕಾರ. ವಿಷಯದಾದ ಪನಗ ನಮ್ಮ ತುಳು ಚಿತ್ರರಂಗಡಿ ಇನಿ ಒಂಜಿ ಸ್ಪೆಷಲ್ ದಿನ ಅಂದೆ ಪನಲಿದೆ ಪನಗ ಆಫ್ಟರ್ ಕೊರೋನಾ ಈತ್ ಟೈಮ್ ಹಿಡ್ದು ಬೊಕ್ಕ ಒಂಜಿ ತುಳು ಸಿನಿಮಾ ರಿಲೀಸ್ ಆವೊಂದುಂಡು ಅವೇ ಗಮ್ಜಾಲ್. ಈ ಗಮ್ಜಾಲ್ ಬಂದು ದಾದ ಅಂದ್ರೆ ನಮಗೆ ಗೊತ್ತಾವಡು ಆಯ್ತ ಬಗ್ಗೆ ಮಸ್ತ್ ಡೀಟೇಲ್ಸ್ ಕೇಳೋಡು ಮೂಲು ಗಮ್ಜಾಲ್ದ ನೀ ಮಾತ ಸ್ಟಾರ್ ನಕುಲ್ ಬೈದರೆ. ಸೊ ಲೆಟ್ಸ್ ಹ್ಯಾವ್ ಅ ಲುಕ್ ಅಕ್ಕಳ್ದ ಪಾತೆರ್ಗ ಅಕ್ಕಳ್ದ ಗಮ್ಜಾಲ್ದ ವಿಷಯಕ್ಕೇನ್ಗ ನಮ್ಮಲ್ಲ ಚೂರು ಗಮ್ಜಾಲ್ ಮನ್ಪುಗ ನಮ್ಮ ಒಟ್ಟಿಗೆ ಉಲ್ಲೇರು ಇನಿ ಮಾತೆರ್ಲ ದಾಯಪನಾಗ ರೂಪೇಶ್ ಶೆಟ್ಟಿ ಅದು ಪಡು ಅತ್ರ ನವೀನಣ್ಣ ಅದು ಪಡು ಇನಿ ಬೈದಿನ ನಮ್ಮ ಮಾತ ಕಲಾವಿದರಲ್ಲ ನಮಗೆ ರಡ್ಡು ಪಾತ್ರ ತಿಕ್ಕಂಡು ಆತ ಯಾವ್ದು ದಾಯಪನ ನಮ್ಮ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ದೀತ ಈ ಕೊರೋನಾ ಆಯ್ಬೋಕ ನಮ್ಮ ಮಾತೆರ್ಲ ಇಲ್ಲಡ್ಕೊಳ್ದು ಏನೊಂದಿತ್ತ ತುಳು ಚಿತ್ರರಂಗ ಏಪ ಲಾಕ್ಕೊಂಡು ಆಲ್ರೆಡಿ ಲಾಕದಂಡು. ಸೊ ಅಕ್ಲಿಗೆ ಮಾತಾಡಗ್ಲ ಸಪೋರ್ಟ್ ಮಾಡ್ಕೊಂಡು ಟೈಮ್ ಬೈದಿನ. ಸೊ ಲೆಟ್ಸ್ ಗೋ. ಚೂರು ಗಮ್ಜಾಲ್ ಮನ್ಪುಗನೆ ಐಟುಡ್ದು ದುಂಬು ಗಮ್ಜಾಲ್ ಮನ್ಪೊಡು ದುಂಬು ನಮ್ಮೊಟ್ಟಿಗೆ ನೀ ಗಮ್ಜಾಲ್ದ ಮಾತ ಸ್ಟಾರ್ ನಕುಲುಲ್ಲೇರು ಒಂದು ಓಲಾ ಒಂದುಂಡು ಪಂಡಾಡ ಸಹ್ಯಾದ್ರಿ ಕಾಲೇಜರ ಒಂದುಂಡು. ಸೊ ಐತ ದುಂಬು ನಮ್ಮ ಕೊಸಲ್ದ ಅರಸಾಯನಂಚಿಂದ ನವೀನ್ ಡಿಪಾಡಿಲ್ ಸರ್ ಉಲ್ಲೇರು. ಸೊ ಇರಡ ಒಂಜಿ ರಡ್ಡು ಪಾತೆರೋಡು ಎನ್ನ ಮನಸ್ ಪನ್ಪುಣ ಆಡ ರಡ್ಡು ಪಾತೆರ ಆಪುಜಿ ಪಾತೆರ ವಿಷಯದ ಪನಗ ಈ ಮೋದಿ ನಕುಲಾಡಲ ಒಂಜಿ ಇಂಟರ್ವ್ಯೂ ಕೊರ್ನಾಗ ಫ್ರೀ ಅದು ಬರ್ಪೇರು ಆಂಡ ನಮ್ಮ ನವೀನಣ್ಣ ಫ್ರೀ ಮಂತೊಂಡೇರು ಅಂಚ. ಸೊ ಅರಡ ನಮ್ಮ ಪಾತೆರ್ಗ ಎಂಚಾಂಡ್ ಒಂದೆ ಗಮ್ಜಾಲ್ ಪಾತೆರ್ಗ ಒಂದೆ ಗಮ್ಮತ್ ಸಿನಿಮಾ ಎಂಕಲೊಂಜಿ ಬಾರಿ ಮಲ್ಲೊಂಜಿ ನಿರೀಕ್ಷದ ಸಿನಿಮಾ. ರೂಪೇಶ್ ಶೆಟ್ರನ ಕತೆ ನಿರ್ದೇಶನ, ಪ್ರಸನ್ನ ಬೈಲೂರು ಸಂಭಾಷಣೆ ಬೊಕ್ಕ ಎಂಕಲ ಹೆರಾಲ್ಡ್ ಜೋ ಮ್ಯೂಸಿಕ್ ಮಂದಿರ್ ಸೂಪರ್ ಮ್ಯೂಸಿಕ್ ಮಂದಿರ ಡೆವಿಲ್ ಹೆರಾಲ್ಡ್ ಸೂಪರ್ ಮ್ಯೂಸಿಕ್ ಮಂದಿರ್ ಬೊಕ್ಕ ಟೀಮು ಮಸ್ತ್ ಬಂಗ ಬತ್ತದ ಬೆಂತಿರ್ತದೆ. ಯಾಪನ್ನಾಗ ಒಂದು ಕೊರೋನಾದ ಟೈಮ್ ಉಂಡು ರಿಸ್ಕ್ಡ್ ಶೂಟಿಂಗ್ ಆತಿನ ಸಿನಿಮಾ ಅಂಚದಪ್ಪನಾಗ ನೆಕ್ ಮಸ್ತ್ ರಿಸ್ಕ್ ಉಂಡು. ಆ ರಿಸ್ಕ್ ಎಲ್ಲ ಒಂಜಿ 14 ತಾರೀಕಿಗೆ ಪಾಸ್ ಆಡಂದಾಂಡ ಎಂಕಲೆ ಒಂಜಿ ಕುಲಿದು ರಸ್ಕ್ ತಿನ್ನೋಲಿ ಬಂದದ್ದು ಎಂಕಲೊಂಜಿ ಆಸೆ. ಬೊಕೊಂಜಿ ಸಂತೋಷದ ವಿಷಯ ಎಂಜಿನ ಅಂದ ಬಂದಾಗ 50 ವರ್ಷ ತುಳು ಚಿತ್ರರಂಗವು ಪಾಪ ಏತ್ತು ಬಂಗ ಬತ್ತುಪ್ಪೇರು 50 ವರ್ಷ ಸುರುಕು ಅಪ್ಪಗ ನಂಗೆ ದಾಲಜ್ಜಿ ತುಳು ಸಿನಿಮಾಗೂ ಆಡಿಯನ್ಸ್ ಇಜ್ಜಿ ಥಿಯೇಟ್ರ್ ಇಜ್ಜಿ ಆ ಟೈಮ್ ಉಡು ಪಾಪ ಬಂಗ ಬೈದಿನ ಒಂಜಿ ಪೊರ್ತು ಎನ್ನದಂಗಡಿ ಸಿನಿಮಾ ಇಂದುವೇ ಎಲ್ಲ ಅಂಜಿಂಗಲ ಗಮ್ಜಲ್ ರಿಲೀಸ್ ಆಪುನ ಟೈಮ್ ಉಡೆ 14 ತಾರೀಕಿಗೆ ರಿಲೀಸ್ ಆಪುಂಡು ಅಂಚದ ಪುನಗ ಒಂಜಿ ಬಾರಿ ಸಂತೋಷದ ವಿಷಯನೇ. ನನ್ನ ಎಂಗಲ್ನ ತುಳು ಚಿತ್ರರಂಗದ ಬೆಳವಣಿಗೆ ಎಲ್ಲಂಜಿ 14 ಸ್ಟಾರ್ಟ್ ಆಪುಂಡು ಅವೇತೋ ಸಿನಿಮಾಲು ಮತ್ತು ಬರಿಯರುಂಡು ಒಯ್ಯೋ ವರ್ಷದಲ್ಲ ಸಿನಿಮಾಲು ಸುಮಾರು ಮತ್ತು ಬರಿಯರುಂಡು ಅಂಚದ ಪುನಗ ನಿಖಲ ಮಾತಿರ್ನಲ್ಲ ಎಂಗಲಂಜಿನ ಕಲಾವಿದರೆ ಎಂಗಲಂಜಿನ ಚಿತ್ರತಂಡಗೂ ಆಶೀರ್ವಾದ ಉಪ್ಪುಡು ಎಂಗಲ ಆಶೀರ್ವಾದ ಬೋಡು ಎಂಗ್ಲು ಇತ್ತೆಡ ಬದುಕದಿನಿ ನಿಕ್ಲೇರ್ದ ಹತ್ರ ನಿಖಲು ಬೋರ್ಡ್ ಎಂಕ್ಲೆ ನಿಖಲು ಬತ್ತದವಳು ಥಿಯೇಟರ್ಡೇ ಬತ್ತದ ತೂಡು ಆ ಎಲ್ಲೆಲ್ಲಿ ಆ ಪೆಟಿಕೆಟ್ ಬೊಕ್ಕ ತೂದಾಯಿ ಬೊಕ್ಕ ಮರತು ಬೇರೆ ಬಲ್ಲಿಂದ ಬೊಕ್ಕ ನಿಖಲು ಯೂಟ್ಯೂಬ್ ಐಟ ನೆಟ್ಟ ಎಲ್ಲೆಲ್ಲಿ ಇಡ್ತೂಲೆ ಸುರುಕು ನಿಖಲು ಥಿಯೇಟರ್ಡೇ ಬತ್ತೂಲೆ ಅಪ್ಪಗ ಅವೇತೋ ಪ್ರೊಡ್ಯೂಸರ್ ನಕಲು ಅವೇತೋ ಕಲಾವಿದರ ಮತ ಮೂಲು ನನಾತ ಸೃಷ್ಟಿ ಆಪೇರು ನಿಖಲ್ ಆಶೀರ್ವಾದ ಖಂಡಿತ ಅವು ಮಾತ್ರ ಸರಿ ಪಂಡರ್ ನವೀನ ದಾಯಪನಗ ಕೊರೋನಾ ಬತ್ತಿ ಬೊಕ್ಕ ಮಸ್ತ್ ಜನಕ್ಕೆ ಬೇಲೆದ ಅಂತ ಇರ್ತಾರೆ ಆಣ ನಿಖಲ ಒಂಜಿ ಟೀಮ್ ಅಂತೂ ನನಗೆ ಬಾರಿ ಖುಷಿ ಆಪಿನ ವಿಷಯದ ಗೊತ್ತುಂಡೆ ಮಾತೆಲ್ಲ ಒಗ್ಗಟ್ಟುಳ್ಳೇರು ಆ್ಯಂಡ್ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಇದು ಬೈದಾರೆ ಆಯ್ತು. ಒಟ್ಟಿಗೆ ನಮ್ಮ ತುಳು ಚಿತ್ರರಂಗಗ 50ನೇ ವರ್ಷ ಅವು ಒಂಜಿ ಮಲ್ಲ ವಿಷಯ ಎಂಕ್ಲೆಗ್. ಸೊ ಈ ನಿಖಲ ಮೂವಿ ರಿಲೀಸ್ ಆವೊಂದುಂಡು ಅವು ಪೂರ ಬರಿಕದೀಕ ಇರ್ ಮಾತ ಪಂಡರ್ ಮೂವಿದ ಇರ್ನ ಕ್ಯಾರೆಕ್ಟರ್ದ ಬಗ್ಗೆ ಚೂರು ಪನ್ಪರ ಎಂಕ್ ಕ್ಯಾರೆಕ್ಟರ್ ಬಂದಾಗ ಲಾಕ್ಡೌನ್ ಟೈಮ್ ಉಡಿ ಯಾನ್ ಮಸ್ತ್ ವೀಕ್ ಆದಿತ್ತೆ ಅಪಗ ಯಾನ್ ಪಂಡೆ ಯಾನ್ ಮಲ್ಪುಜಿ ರೂಪೇಶ್ ಎಂಜಿನ ಯಾನ್ ಮಸ್ತ್ ವೀಕ್ ಉಲ್ಲೆತ್ತೆ ಪಂಡ ಟೆನ್ಷನ್ ಉಂಡು ಮಸ್ತ್ ಡಿಪ್ರೆಷನ್ ಆತೆ ಯಾನ್ ಬುರ್ಚಿಂಕ್ ಎನ್ನಕ್ಕೆ ಇರ್ನ ಕ್ಯಾರೆಕ್ಟ್ರೇ ಅಂಚೊಂಡು ಇರ್ನ ಇತ್ತಿನ ಫಿಸಿಕ್ಗೆ ಅವು ಸೂಟ್ ಆಪುನ ಆ ಕ್ಯಾರೆಕ್ಟ್ರ್ ದಯಮಲ್ತ ಆ ಕ್ಯಾರೆಕ್ಟರ್ ನೀರು ಮಲ್ಪೋಡು ಬಂದಿರು ಅಂಚಿದ ಪುನಗ ಆ ಧೈರ್ಯ ಕೊರಿ ಆ ಧೈರ್ಯ ಕೊರ್ದು ಅದಕ್ಕೆ ಆ ಪಾತ್ರಕ್ಕೆ ಮಸ್ತ್ ಜೀವ ಕೊರ್ತೆ ಅಕುಲು ಇತ್ತ ಪುರ ಮ್ಯೂಸಿಕ್ ಡೈರೆಕ್ಟರ್ ರೂಪೇಶ್ ಪುರ ಬೊಕ್ಕ ಪ್ರೊಡ್ಯೂಸರ್ ನಕುಲು ಮಸ್ತ್ ಖುಷಿ ಪನ್ನೊಂದುಲೇರು ಇರ್ನೊಂಜಿ ಆ್ಯಕ್ಟಿಂಗ್ ಬಾರಿ ಶೋಕ್ ಬೈದನು ಅಂಚದ ಪುನಃ ಅಕುಲ್ ಪಂಡಗೆ ಕಾತ್ ನಂಬಿಕೆ ತಿಕ್ಕೊಂದಿಜ್ಜಿ ಎಲ್ಲಂಜಿ ಥಿಯೇಟರ್ಡ್ ಬತ್ತದು ನಿಖುಲು ತುಯ್ಯಾರಂದಾಂಡ ಓ ಇಂಚಿನೊಂಜಿ ಕಲಾವಿದ ಇಂಚಿನ ಪಾತ್ರ ಮಲ್ತದೆ ಬಣ್ಣದ ನಿಖಲ ಬಾಯರ್ದು ಕೇಂಡ ಇಂಕ ನಲ್ಲಾತೊಂಜಿ ಎನರ್ಜಿ ದಿಕ್ಕು ಖಂಡಿತ ನವೀನಣ್ಣ ಅವು ಅಂತೂ ಖಂಡಿತ ಆಪುಂಡು ಯಾಪನ ಇರ್ ಮಸ್ತ್ ಪಾತ್ರ ಮಂದರ್ ಅಂಚ ಅದೊಂದು ಒಂಜಿ ಹೊಸತ್ ಪಾತ್ರ ನೆಂಕುಲೇನು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಇರ್ ಮಸ್ತ್ ಪಂಡರ್ ಇತ್ತೆ ಎಂಕೊಂಜಿ ವಿಷಯ ಹೊಡಿ ಹಿಡ್ದು ಎಂಕ್ಲೆಗೋಸ್ಕರ
ಟ್ರೈಲರ್ ದ ಬುಡ್ಲಿ ಟ್ರೈಲರ್ ಡೈಲಾಗ್ಸ್ ಮಸ್ತ್ ಬೈದಿನಿ ಎಂಕ್ಲಿಗೆ ಟ್ರೈಲರ್ ಉಪ್ಪಂದಿ ನಂಚಿಂದ ಒಂಜಿ ಡೈಲಾಗ್ ಎಂಕ್ಲೆ ಪನ್ಲೆ ಎಂಕ್ಲೆಗೋಸ್ಕರ ಇಂಕ ಪನ್ನಗ ಅವು ಕೊರೋನಾ ಸುಮಾರು ಸಮಯ ಆಡ್ದು ಒಕ್ಕ ದುಂಬು ಆತೀನಿ ಇಂಕೈತೆ ಡೈಲಾಗ್ಸ್ ಇಜ್ಜಿ ಪನ್ನ ಕಾಮಿಡಿ ಡಿಜ್ಜನ್ ಎನ್ನ ಕ್ಯಾರೆಕ್ಟರ್ ರೋಲ್ ಪತ್ತೊಂದು ಬೋತೀನಿ ನಾನು ಕ್ಯಾರೆಕ್ಟರ್ ರೋಲ್ ಇಂಜಿನ ಅದ್ರ ಮನ್ನಗ ಆಪೋಸಿಟ್ ಡೈಲಾಗ್ಸ್ ಹೆಂಗೆ ತಿಕ್ಕನ್ನ ಆ ಪ್ರೆಸೆಂಟೇಷನ್ ಇತ್ತಿನ ನಾರು ಪನ್ನಿ ಈ ಆಕ್ಟ್ ಬಂದರೆ ಅನ್ನ ಮಂದು ಅಂದು ಬಟ್ ಮಲ್ಲೆಜ್ಜಿ ನವೀನಣ್ಣ ಹೆಂಗೆ ಗೊತ್ತುಜಿ ಬಲ್ಲ ಆಯ್ತಾ ಇಜ್ಜಿ ಮಲ್ಲೆಜ್ಜಿ ನವೀನಣ್ಣ ನಿಗಳು ಟೇಟಾಡ್ ಬತ್ತುಲೆ ದಯ ಪನ್ನಗ ಒಂಜಿ ಕಲಾವಿದ ಪ್ರೆಸೆಂಟೇಷನ್ ಡೈಲಾಗ್ಸ್ ಮುಖಾಂತರ ಕೊರಡುಂದಾಂಡ ಅವು ಪಕ್ಕ ಕ್ರಿಪ್ಸಿ ಆದುಪ್ಪುಡು ಅವು ಮೀನು ತತ್ತಂದಾಂಡ ಆಯ್ತು ಒಂಜಿ ಮಜಾ ಪೋಪುಂಡು ಆ ಮಜಾ ದಿಕ್ಕೊಡು ನಾನು ನಿಗಳು ಥಿಯೇಟರ್ ಡೇ ಬತ್ತಿತ್ತು ಇಲ್ಲಿ ಖಂಡಿತ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ರಡ್ಡು ಪಾತ್ರ ಎಂಗ್ಲೆಗ್ ಮಸ್ತ್ ಖುಷಿ ಆಂಡ್ ಅಂಡ್ ಆಲ್ ದ ವೆರಿ ಬೆಸ್ಟ್ ಇರೆಗ್ಲ ಗಮ್ಜಾಲೆಗ್ಲ ಮಾತಿರ್ನ ಆಶೀರ್ವಾದ ಎಂಗಳಂಜಿನ ಚಿತ್ರತಂಡ ಗೊಪ್ಪಡು ಗಮ್ಜಾಲ್ನ ಗೆಂದಲೆ ಅವ ಹಿಡಿದು ಬಕ್ಕೆ ಅವಯತ್ತು ಸಿನಿಮಾಲ್ ಮತ್ತೆ ಬರೆಯರುಂಡು ಐಲ್ನ ಗೆಂದಲೆ ತುಳು ಕಲಾವಿದರನ್ನು ಬದುಕಲೆ ನಿಖಲ ಆಶೀರ್ವಾದ ಎಂಕಲ ಮಿತಿ ಆಪಲ ಪಾಡು ಥ್ಯಾಂಕ್ ಯು ಅರಿಗೊಂಚೂರು ಕುಸಾಲ ಆತಿ ದಿಲ್ ತೋ ಬಚ್ಚಾ ಏಜಿ ದನಿ ಗಂಟೆ ಬತ್ತಾಂಡು ಐ ಟ್ರೈನರ್ ಬರ್ರಾಂಡು Dip and shine, release all your positive residing inside. Tap into the peel. ನೆಡ್ದು ನಿಕ್ ಬೂಚಿಡ್ ಕೊಡ್ತುಲೆತ್ತ ಅದೇ ಎಂಜಿನ ಟ್ರೈನರ ಅದೇನ ಬೋಡದಿಯ ಮಾರ Friendship is beautiful. Friendship is beautiful. Friendship is beautiful. ಲೆಟ್ ಸ್ಟಾರ್ಟ್ ವಿತ್ ಅನದರ್ ಪರ್ಸನ್ ಆಫ್ ಗಮ್ಜಾಲ್ ಮುಲುಲ್ಲೆರ್ ಆರೆ ಗಿರ್ಗಿಟೆಡು ಮಸ್ತ್ ತೆಲಿಪಾದಾರೆ ಎಂಚ ಬನ್ನಗ ಮಸ್ತ್ ಪೊರ್ಲ ಗಂಟೆದ ಡೈಲಾಗ್ಸ್ ಬರೀತಾರೆ ಪ್ರತಿ ಒಂಜಿ ಡೈಲಾಗ್ ಎಂಕ್ಲೆ ತೆಲ್ತೊಂದಿತ್ತ ಅಂಚನೆ ಗಮ್ಜಾಲ್ ಇಡ್ಲ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ದೀತ ಯಾನಂದತ್ತ ಐ ಥಿಂಕ್ ವ್ಯೂವರ್ಸ್ಲ ದೀದು ಉಪ್ಪೇರು ಸೊ ಅರಡ ಒಂಜಿ ರಡ್ಡು ಪಾತ್ರನ ಟೈಮ್ ಬೈದಂಡು ನಮ್ಮ ಎದುರುಲ್ಲೆರ್ ಪ್ರಸನ್ನ ಸರ್ ಸೊ ನಮಸ್ಕಾರ ನಮ್ಮ ಒಂತೆ ಗಮ್ಜಾಲ್ ಮನ್ಪುಗನೆ ಎಂಚ ಎಕ್ಸ್ಪೀರಿಯನ್ಸ್ ಎಂಚ ಅಂಡ್ ಗಮ್ಜಾಲ್ದ ಗಮ್ಜಾಲ್ ಪನ್ನ ಕೊಂಚ ಕೊರೋನಾ ಟೈಮ್ ಮಲ್ತಿನ ಒಂಜಿ ಮೂವಿ ದಯಪನ ಸರ್ಕಸ್ ನನ್ನ ಟೈಮ್ ಉಂಡು ಇತ್ತದ ಒಂಜಿ ಜನಕ್ಲ ಇತ್ತದ ಸಿಚುವೇಶನ್ ಒಂಜಿ ಗಮ್ಜಾಲ್ ಒಂಜೊಂಜಿ ಗಂಟೆದ ಒಂಜಿ ರಡ್ಡು ಕಂಟೆಂಟ್ ಉಂಟು ಅವೇನು ಒಟ್ಟು ಮಲ್ತಿದ್ದು ರಡ್ಡು ಸಿನಿಮಾನು ಒಂಜಿ ಟಿಕೆಟ್ ತಗೊಂಡು ಒಂಜಿ ಅವಕಾಶ ಆ ಜನಕ್ಲಿಗೆ ಏನೋ ಬೋಡ್ತಿಲೆ ಥಿಯೇಟರ್ ಬೋದು ಹೇಳ್ಪಾರೆ ಅವು ಐಟುಂಟು ಅವು ಗೊತ್ತ ನಿಂಗ್ಲಿ ನಿಂಗೆ ಮಸ್ತ್ ತೆಲ್ತದ ಈರು ಬರಿಪಿಡಿ ಬಲ ಎಂಗಲ್ ತೆಲ್ಪು ಅವಂತ ಖಂಡಿತ ಎಂಕೊಂಚ ಕೇಟತೆ ನಿರ್ನ ಇನ್ಸ್ಪಿರೇಷನ್ ಎಂಚ ಪನಗಿರಿ ಎಂಚ ಬರೆ ಪರತೆ ಪ್ರತಿ ಒಂಜಿ ಡೈಲಾಗ್ ಲ ಒಂಜಿ ಆ ಒಂಜಿ ಕಾಮಿಕ್ ಅವಡ್ ಅತರ ಒಂಜಿ ಮೀನಿಂಗ್ ಅವಡ್ ಮಾತ ಉಂಟು ಅವು ಎಂಚ ನಿಂಗೆ ಎಂಚ ಪನ್ನಗ ಐತೆ ನಮ್ಮ ನವೀನ್ ಬಳ್ಳಿ ಸರ್ ಆದಪ್ಪು ಅರವಿಂದ್ ಸರ್ ಭೋಜಿ ಸರ್ ಮೊಗಲ ಪೂರ ರೂಪೇಶ್ ಮೊಗಲ್ ಪೂರ ಮೊಗಲ ಆಕ್ಟಿಂಗ್ ಪೂರ ನಮ್ಗೆ ಗೊತ್ತು ಗೊತ್ತಂಡೆ ಅಗಲ ಒಂಚೂರು ಎಂಚಂದ ಅಗಲೇನ್ ತೂದು ಅಗಲೇನ ಮದಿಯೊಂಬ ಅಗಲ ಇಂಚ ಪಂಡ ಇಂಚ ಪಂಡೆ ಎಂಕುಲ್ ಪಂಡ ರೂಪೇಶ್ ಎಂಕುಲ್ ಪೂರ ಡಿಸ್ಕಸ್ ಮಂತದ್ದು ಇಂಚ ಪಂಡ ಇಂಚ ಪಂಡ ಅವರ ಮಂತದ್ದು ತೋಜದ ಅಂಚ ಪೂರ ಡೈಲಾಗ್ ಬರ್ಬೇಕು ಅಂಚ ಅವು ಜನಕ್ಲೆಗ್ಲ ಎಡೆ ರೀಚ್ ಆಪು ಓಕೆ ಆಲ್ರೈಟ್ ಅರ್ನ ಇನ್ಸ್ಪಿರೇಷನ್ ಎಂಕೆ ಎಂಚ ಅಂದ ಗೊತ್ತಾಂಡಿ ಇರ್ ನೆಟ್ ಆಕ್ಲ ಮಂದರತೆ ಇರ್ನ ಮಾಸ್ಟರ್ ಶೆಫ್ ದ ಪೂರ ತೂಯ ಯಾನೆ ಸೊ ಐತ ಬಗ್ಗೆ ದಾದ ಬಂದ್ಪುರ ಮಸ್ತ್ ಖುಷಿ ಆಗ್ಬಿಡು ನನ್ನತ್ತ ಜನಕುಲ್ ನೋಡು ಮಾತ್ರ ಜನಕುಲ್ ಮತ್ತೆ ಥಿಯೇಟರ್ ಬದದು ಎಲ್ಲ ಫಿಲ್ಮ್ ತೋಡು ದಯಬನ್ನಗ ಒಂಜಿ ಭಾರಿ ರಿಸ್ಕ್ ದಯಬನ್ನ 11 ತಿಂಗಳಾನ್ ಸಿನಿಮಾ ಬಂದ ಥಿಯೇಟರ್ ಬಂದ ಅಂಚ ಅದು ಏರ್ ರಿಲೀಸ್ ಮಲ್ಪುನು ಇತ್ತವರ ಜನಕ್ಕುಲು ಟಾಕಿಸ್ ತಡೆ ಬರೋಡದೆ ಬರೋದಂಡ ನಮ್ಮ ರೂಪೇಶ್ ಶೆಟ್ರು ಆತೊಂಜಿ ರಿಸ್ಕ್ ತಂದು ಒಂಜಿ ಸಿನಿಮಾ ಟಾಕಿಸ್ ಜನಕ್ಕುಲು ಬತ್ತಿ ಪಕ್ಕ ನನ್ನ ಸಿನಿಮಾ ಒಂದು ಆಪುನು ಐಕೋಸ್ಕರ ಬೈದನು ಅಂಚ ನಾನು ಎಲ್ಲ ಜನಕ್ಕುಲು ಥಿಯೇಟರ್ಗೆ ಬತ್ತಿದ್ದೆ ಸಿನಿಮಾ ನಾನು ಜನಕ್ಕುಲು ಬತ್ತಿನಾಗಲಿಕ್ಕೆ ತೆಲ್ತದ್ದು ಪೋರೆ ಉಂಟು ಈರಿನ ರೋಲ್ ದ ಬಗ್ಗೆ ಎಂಗೆ ದಾಲ ರಿವೀಲ್ ಎನ್ನ ರೋಲ್ ಯಾನ್ ಪಂಡ್ರೆ ಬಲ್ಲಿ ನಿಗುಲ್ಪ ನೋಡು ಅದು ಏನೋ ಇರೊಂಜಿ ಕುಕ್ಕನ್ನು ಗೊತ್ತಾ ನಾನು ಜಾಸ್ತಿ ಕೇನು ಜೀರ್ ಪಂತಾರೆ ಆಲ್ರೆಡಿ ನಮ್ಮ ತುಳು ಚಿತ್ರರಂಗದ ಕುಲು ಮಸ್ತ್ ಪನಗ ಒಂಜಿ 11 ವರ್ಷದಿಂಚಿ 11 ವರ್ಷದಿಂಚಿ ಒಂಜಿ ಪ್ರಯತ್ನ ಬರೋದಿತ್ತಾರೆ ದಾದಾನ್ಲ ಸ್ಪೆಷಲ್ ಕನ್ನಡ ಬರೋದೇ ಇತ್ತಂಡು ಆ ಟೈಮ್ ಒಂಜಿ ಗಿರ್ಗಿಟ್ ಬರ್ತದೆ ಇಡೀ ಫುಲ್ ಕುಡ್ಲ ಅವಡಿ ಇಡೀ ಫುಲ್ ಓವರ್ ಆಲ್ ವರ್ಲ್ಡ್ ಅಂತ ತಿರ್ಗಾಂಡು ಗಿರ್ಗಿಟ್ ಇತ್ತೆ ಗಮ್ಜಾಲ್ಲ ಅಂಚನೆ ಬೈದೇನೆ ಎಂಕುಲ್ ಎಕ್ಸ್ಪೆಕ್ಟ್ ಮಾಡ್ಬೇಕು ಗಮ್ಜಾಲ್ಲ ತಿರ್ಗಾಂಡು ಮಾತಾಡಲ್ಲ ಅಂದೆ ಆರ್ ಅರ್ನ ಪಂಜರ್ ಎಂಕ್ ದಾದನ್ ನಾನಲ್ಲ ಬಟ್ ಎನಿವೇಸ್ ಆಲ್ ದ ವೆರಿ ಬೆಸ್ಟ್ ನಿಕಲ್ಲ ಇಡೀ ಟೀಮ್ಗೆ ಇರೆಗ್ ಓಡ್ದುಮ್ಮ ಒಂಜಿ ಗಿರ್ಗಿಟ್ದ ಡೈಲಾಗ್ಲ ಅವು ಮಲ್ಲೆಜ್ಜಿ ಓಲಾವ್ ಎಂಕ್ ಇರ್ನ ಮಾತಾ ಡೈಲಾಗ್ಲ ಇಷ್ಟನೇ ಸೊ ಓ ಪಂಡಲ್ ಓಕೆ ಗಿರಿಗಿಡದ ಡೈಲಾಗ್ ಒಂಜಿ ನನಗ ಆಯಂಚೂರು ಮಾನಸಿಕನಾ ಅವು ಒಂಜಿ ಡೈಲಾಗ್ ಹೀರೋವು ತೋಜುಜಿ ಥ್ಯಾಂಕ್ ಯು ಸೋ ಮಚ್ ಆಲ್ ದ ವೆರಿ ಬೆಸ್ಟ್ ಫಿಲ್ಮ್ ತುಲೆ ಸಪೋರ್ಟ್ ಮಲ್ಪ್ಲೆ ತುಳು ಚಿತ್ರರಂಗನ ಗೆಂದಾಲೆ ಈ ಮೂಲಕ ಥ್ಯಾಂಕ್ ಯು ಇರೇಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ ಮೂಲೊಂಜಿ ಪ್ರಾಬ್ಲಮ್ ಆತನತ್ತಿ ಇಲ್ಲೆಂಗಲ್ ತಿನ್ನಾಗ ಇರೆಗಂದ ಬರಿಟು ಅಂತ ಬಳಸ ದೀಪ ಗೊತ್ತುಂಡೆ ಅವು ಸೈದಿನಾಯಕ ದೀಪನತ್ತ ಮಾರ ಜೋಡಿ ತಿನ್ನಾಗಲ ದೀಪಾರ ವಾರ್ತಾ ಶ್ರೀಯಂತ ಬಲದೇವಾನಂದ ಸಾಗರ ನೀನು ಅಮ್ಮೆದಿಕ್ಕೆ ಜಲ್ಮುಡ್ ಬರ್ತಾರೆ ಮಲ್ದಿನ ಪಾಡರಿ ಮೇ
ಖಾಲಿ ಪುಟ್ಟಂಡೆ ಅವ್ಜಿ ಮರೆ ಜೋಕ್ಲೆ ಸಂಸ್ಕಾರ ಕಲ್ಪ ಹೊಡಿಯ ಹಾಗೆ ಬರ್ತಡೆ ಕೇಕ್ ಇಜ್ಜಿನ ಮಣ್ಣು ಮಾಡಂಚಿ ಒಂಜಿ ಬಣ್ಣದ ಬಿತ್ತು ಕೇಳದಿದ್ದು ಪೊತ್ತೆ ಕೈಕಾರ್ ಪೊಲಿದಿನ ಮುಜಿ ಕಾಸ್ತಾಯ ನನೊಮ್ಮೆ ಜನ್ಮಡು ಬರ್ಕತ್ತಾರ ಉಂಟೊಮ್ಮೆ ವೆಲ್ಕಮ್ ಬ್ಯಾಕ್ ಆ್ಯಂಡ್ ಇತ್ತೆ ನಮ್ಮೊಟ್ಟಿಗೆ ಉಲ್ಲರ್ ಸಂದೀಪ್ ಶೆಟ್ರ್ ಅರೆ ನಾನು ಪೊರ್ಲ ಗಂಟೆದ ಸ್ಟಾರ್ ಅಂದು ಪನ್ನೊಲಿದೆ ನಾನು ಇಡೀ ದಿನ ತೆಲ್ತೊಂದು ಉಪ್ಪೇರು ಆ್ಯಂಡ್ ಅರ್ನ ತೆಲ್ಲಿಕ್ಕೆ ತುದು ಎಂಕ್ಲೆಗ್ಲ ಮೂಡಾಪುಂಡು ತೆಲ್ತೊಂದು ಒಪ್ಪುಗಂದು ಸೊ ಇರಡವಂತೆ ರಡ್ಡು ಗಮ್ಜಾಲ್ ಮನ್ಪುನ ಟೈಮ್ ಬೈದಿನಿ ಅನ್ನ ಗಮ್ಜಾಲ್ದ ಬಗ್ಗೆ ಇರ್ನದಾದ ಕಾನ್ಸೆಪ್ಟ್ ಇರ್ನದಾದ ಐಡಿಯಾಸ್ ಇರ್ದಾದ ಪನ್ನೊಡೊಂದುಲ್ಲ ವ್ಯೂವರ್ಸ್ಗೆ ಗಮ್ಜಾಲ್ ಬಂದಾಗ ಎಂಜಾಯ್ಮೆಂಟ್ ಏನ ತುಳುತ ಆಡಿಯನ್ಸ್ ಏನ ಎಕ್ಸ್ಪೆಕ್ಟ್ ಮಲ್ಪಿರೋ ಒಂಜಿ ಮೂವಿ ಡೊಪ್ಪು ಅಥವಾ ಬಲೆ ತೆಲಿಪಲೆ ಒಪ್ಪು ಡ್ರಾಮಾ ಡೊಪ್ಪು ಏನ ಪನ್ನ ತುಳುತಗಲೆಗೆ ಗಮ್ಮದ ಅವಡು ಗಮ್ಜಾಲ್ ಅವಡು ಐಕೆ ಸರ್ತಿ ಜನಗಳಿಗೆ ಟೈಟಲೇ ಗಮ್ಜಾಲ್ ದೀತೀನಿ ಥಿಯೇಟರ್ ಫುಲ್ ಗಮ್ಜಾಲ್ ಅವಡು ದಾದಪನಗ ಒಂದು ಗಮ್ಜಾಲ್ ಪಂದೊಂಜಿ ಟೈಟಲ್ ರಿಲೀಸ್ ಮನ್ಪನಗ ಎಂಕುಲ್ ಪಾತ ಎಂದ್ರೆಸರು ಮಂದ ದಾಯಿ ಗಮ್ಜಾಲ್ ದಿಯರು ದಾದ ಎಪ್ಪು ನೆಟ್ಟಂದು ಸೊ ಅಕಲ್ ಪನ್ನೊಂದುಲ್ಲೆರು ತುಳುಟು ಒಂಜಿ ಗಮ್ಜಾಲ್ ಬರೊಂದುಂಡು ಪನಗ ನಮ್ಮ ಥಿಯೇಟರ್ ಪೋದೆಟ್ಟು ಓಡು ಆಯ್ತ ನಡುಟು ಇರ್ ಆಕ್ಟ್ ಮಂದರ್ ಇರ್ನ ಒಂಜಿ ರೋಲ್ದ ಬಗ್ಗೆ ಎಂಕ್ಲೆಗ್ ದಾಲ ಪನ್ನೊಡು ದಯಪನ ಎಂಕ್ಲೆಗ್ಲ ಗೊತ್ತಾಡತ್ತೆ ಇರ್ ದಾದ ಎಂಚ ಬರೊಂದುಲ್ಲರಂದು ಖಂಡಿತ ಬರಲ್ಲ ಒಂದು ಪೂರಗಲೆ ಗೊತ್ತಿದ್ಲೆಕ್ಕನೆ ಈ ಗಮ್ಜಾಲ್ ಮೂವಿ ಬಂದಾಗ ಐಟ್ ರಡ್ಡ್ ಸ್ಟೋರಿ ಇಪ್ಪುಂಡು ಫಸ್ಟ್ ಹಾಫ್ ಒಂಜಿ ಇಪ್ಪುಂಡು ಸೆಕೆಂಡ್ ಹಾಫ್ ಬೇತೇನೆ ಸ್ಟೋರಿ ಇಪ್ಪುಂಡು ರಡ್ಡ್ ಆಕ್ಟ್ ಮಲ್ದೆ ಒಂಜಿ ಪೊಲೀಸ್ ಎಸ್ ಐ ಕ್ಯಾರೆಕ್ಟರ್ ಅವಳ ಕಾಮಿಡಿ ಅಲ್ದ ಪಕ್ಕ ಫಸ್ಟ್ ಇಟ್ಟು ಒಂಜಿ ಬಡ್ಡಿ ಸಾಲಾಗ ವಡ್ಡಿ ಕೊರ್ಪಿನಾರ ಅವಳ ಕಾಮಿಡಿ ಒಂಜಿ ಡಿಫ್ರೆಂಟ್ ಮ್ಯಾನೇಜರ್ ಅಮ್ಮಡು ಮಸ್ತ್ ಗಮ್ಮತ್ತುಂಡು ದಯಪನಗ ಗಿರ್ಗಿಟ್ಟರೆ ಮೊಕ್ಕಲ ರಜ್ಜಂತ ರೋಲ್ ಎಂಚೆತ್ತನ್ ಪನಗ ಪ್ರತಿ ಒಂಜಿ ಕಿನಿಗಿನ ಜೋಕುಲ್ಲ ಆಕ್ಟ್ ಮಂತ್ ತೋಚ್ಪೊಂದಿತ್ತಾರೆ ಅಂಚ ನಿಂದಿಕಲ ರೋಲ್ ಗಮ್ಜಾಲ್ ಇಟ್ಲ ಹಿಟ್ ಅವಡ್ ಆ ಕ್ಯಾರೆಕ್ಟರ್ ನನಾತ್ ಜೋಕುಲು ಮಲ್ಲಕುಲು ಮಾತ ನರೇಟ್ ಮನ್ಪಡೆ ನಾನು ದೇವಡ ನಟ್ಟುವೆ ಅಂಚ ನಿಂದಿಕಲ ಟೀಮ್ಗೆ ಆಲ್ ದ ವೆರಿ ಬೆಸ್ಟ್ ಒಂಜಿ ಡೈಲಾಗ್ ದಕ್ಕರಗಿತ್ತಂಡ ಇಂಚ ದಕ್ಕೂರ್ ಗಾಂಧೀಜಿ ಕಾಂಡೆ ಲಕ್ಕನೇ ಡಲ್ ಇತ್ತೇರು ಆದಿಪ್ಪು ಗೊತ್ತ ಜಂಕ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಮಸ್ತ್ ಖುಷಿ ಅಂಡ್ ನಿಕಲ್ ಇಡೀ ತಂಡಗ ಆಲ್ ದ ವೆರಿ ಬೆಸ್ಟ್ ಗಮ್ಜಾಲ್ ಗಿರ್ಗಿಟ್ ಏತ್ ಬಲ್ತಾನೆ ಡಬಲ್ ಬಲ್ಪಡನಿ ಅಂತ ದೇವಡ ನಟ್ವೆ ಆಲ್ ದ ವೆರಿ ಬೆಸ್ಟ್ ಸರ್ ಥ್ಯಾಂಕ್ ಯು ಲಕ್ಷ ಯಾಪ ಕೊರ್ಪಮ್ಮೈ ಆತ್ಮಲ್ಲ ಚಕಬುಕ್ಕೆ ಬೇರಿಟ್ಟುಂಡು ರಪ್ಪ ಕೈಪಡ ತೆಪ್ಪಲೇತಾ ಎನ್ಮ ಪೌಂಡ ಚೈನವು ಯುದ್ಧಮೋಲು ಮುಚ್ಚಿ ತಿಂಗಳ ಬಂಜಿನಾಳು ಓ ದೇವರ ಹಾಗೆ ಪೊಣ್ಣ ಮರಲುಂಡ ಅಣ್ಣ ಯಾನು ಮಾತ್ರ ಈ ಇಂಚಿನೇ ಪಣದಿ ಏನದಿಯ ನಮ್ಮೊಟ್ಟಿಗಿನಿ ಒಂಜಿ ಸ್ಪೆಷಲ್ ಪರ್ಸನ್ ಉಳ್ಳರು ಅರವಿಂದ್ ಸರ್ ಇಜ್ಜರು ಆ್ಯಂಡ್ ಆರ್ನ ಬುಡಿದಿ ಬೈದರು ಆನ್ ಸ್ಕ್ರೀನ್ ದ ಬುಡಿದಿ ಆಫ್ ಸ್ಕ್ರೀನ್ ದತ್ತು ಸೊ ಟೆನ್ಷನ್ ಆವಚ್ಚಿ ವಿ ಹ್ಯಾವ್ ಪವಿತ್ರ ಹಿಯರ್ ಸೊ ಮೇಡಮ್ ಕಣ್ಣ ನೀವು ಒಲ್ಲೆರು ಶೂಟಿಂಗ್ ಡೋಲ್ ಉಪ್ಪೋಡು ಮಲ್ಲೆ ಜಾರ್ ಮಸ್ತ್ ನಾಚಿಗೆ ಮಂತಂದೊಲ್ಲೆರು ಮಲ್ಲೆ ಜರಡು ಒಂಜಿ ರಡ್ಡು ಪಾತ್ರ ಗಮ್ಜಾಲ್ದ ಬಗ್ಗೆ ಕೇನ್ಗ ಕಣ್ಣನಿನ ಬಗ್ಗೆ ಕೇನ್ಗ ನಿಕಲ ರೋಲ್ದ ಬಗ್ಗೆ ಕೇನೋಡೆಂಕ್ ಸೊ ಪನ್ಲೆ ಯಾನು ಅರವಿಂದ್ ಬಳ್ಳಾರ್ನ ವೈಫ್ನ ರೋಲ್ ಮಂದನೆಟ್ಟು ಕಣ್ಣನಿ ಎಂಚೆತ್ತರಿ ಎಂಚ ಪನ ನಿಕಲ ಮೋಕೆ ಎಂಚೆತ್ತನೆ ಅದಲ್ಲಂಚ ಪನ್ಲೆ ಎಂಕಲ ವಿವರ್ಸ್ಗೆ ಪಂಡ ಫಸ್ಟ್ ಟೈಮ್ ಆತು ಯಾನು ಡ್ರಾಮಾಡ್ ಮತ್ತು ಅರ್ನನೆ ಪ್ಯಾರದ್ ಮಂತಂದುಪ್ಪೆ ಸೊ ಫಸ್ಟ್ ಟೈಮ್ ಅವರು ಪೇಷಂಟ್ ಪನ್ನಾಗ ಎಂಕ್ ಓಕೆ ಆದಿತ್ತು ಪಂಡ ಆರ್ನೊಟ್ಟಿಗೆ ಆರ್ನಂಚಿನ ಒಂಜಿ ದಿಗ್ಗಜನೊಟ್ಟಿಗೆ ಯಾಕೆ ಮಂತ್ಪುನ ಒಂಜಿ ಖುಷಿ ಸೊ ರೋಲ್ ಮಂತೆ ಖುಷಿ ಅಂಡ್ ಸೊ ಎಕ್ಸ್ಪೆಕ್ಟೇಷನ್ ದಾದೆ ಉಂಡು ಗಮ್ಜಾಲ್ ರಿಲೀಸ್ ಆನಾಗ ನಿಕಲ ಪೇರ್ ಹಿಟ್ ಆದ ನಾನು ಇಲ್ಲಡು ಮಾತೇರ್ನಲ್ಲ ಇಲ್ಲಡು ನಿಕಲನೆ ಫೋಟೋ ಒಪ್ಪುಣ ಅಂದತೆ ಐಡಿಯಲ್ ಕಪಲ್ ಪಂದ್ ಚಪ್ಪನ್ ಬೇರೆ ಕಪಲ್ಸ್ ಉಂಡದೆ ಆಲ್ ದ ವೆರಿ ಬೆಸ್ಟ್ ಪವಿತ್ರ ಇರೆಗ್ಲ ಇರ್ನ ಟೀಮ್ಗ್ಲ ಆ್ಯಂಡ್ ದೇವಡ ನಟೊಂದು ಗಮ್ಜಾಲ್ ಹಿಟ್ ಆವಡಂದು ದೇವಡ ನಾಟಕ ಓಕೆ ಥ್ಯಾಂಕ್ ಯು ಐ ಆಮ್ ಡಿಟೆಕ್ಟಿವ್ ಅರುಣ್ ಐ ಆಮ್ ಡಿಟೆಕ್ಟಿವ್ ಬೋಜ್ ವಿ ಆರ್ ಡಿಟೆಕ್ಟಿವ್ ಅರ್ಬೂಜ್ ಅತ್ತೆ ನಿಕ್ಲು ಇಡೆ ಮಟ್ಟ ಸೈಕಲ್ ಹ್ಯಾಂಡಲ್ ನಾಡ್ ಬರ್ತಾರ ವಿ ಆರ್ ಕಮಿಂಗ್ ಸೂನ್ ಇತ್ತೆ ನಮ್ಮ ಗಮ್ಜಾಲ್ದ ಬಗ್ಗೆ ಸ್ಟಾರ್ ನಕುಲ್ ಬತ್ತದ್ದು ಮಸ್ತ್ ಪಂಡೆರು ಅವು ಅಂಚ ಉಂಡು ಇಂಚ ಉಂಡು ಎಂಕಲ್ಲ ಕ್ಯಾರೆಕ್ಟರ್ ಇಂಚ ಉಂಡು ಆಂಡ ಗಮ್ಜಾಲ್ ಒಂಜಿ ಕ್ರಿಯೇಟ್ ಮಂದಿನ ಕಿಂಗ್ ಉಲ್ಲರತೆ ಅರಡ ರಡ್ಡು ಪಾತೆನ ಟೈಮ್ ಪ್ಲಸ್ ಯಾನ್ ಟೋಟಲ್ ಅದು ಎಕ್ಸೈಟ್ ಆದಿಲ್ಲ ಸೊ ಲೆಟ್ಸ್ ಗೋ ಆ್ಯಂಡ್ ಶೆಟ್ರುಲ್ಲರ್ ಮೂಲು ರೂಪೇಶ್ ಶೆಟ್ಟಿ ಸೊ ಇರ ಗೊತ್ತುಂಡು ಈರನ್ನ ಫೇವ್ರೇಟ್ ಅಂದು ಇರಾಗ ಅವಲ ಗೊತ್ತುಂಡು ಆಲ್ ಟೈಮ್ ಫೇವ್ರೇಟ್ ಅಂದು ಸೊ ಅರಡ ಪಾತೆನಾಗ ಯಾ ನರ್ವಸ್ ಆತೆ ಇರೊಂದು ತೂದು ನರ್ವಸ್ ಆತೀನಿ ಆಲ್ರೈಟ್ ಗಮ್ಜಾಲ್ ದ ಕಿಂಗ್ ಅಂತ ಯಾನಿರನ್ ಪನ್ಪೆ ನನ್ನದು ಮಿತ್ತು ಐ ಡೋಂಟ್ ನೋ ಅಂಚದಾಲ ಇಜ ಇರ್ನ ಎಡ್ಡೆ ಗುಣ ಎಂಕೆಲ್ಲ ದಾದಪ್ಪನಾಗ ಎಂಕ್ಲೆಗ್ ಗಿರ್ಗಿಟ್ ಒಂಜಿ ನೆಕ್ಸ್ಟ್ ಲೆವೆಲ್ ಬೋತುಂಡು ಸೊ ಗಮ್ಜಾಲ್ ಇಸ್ ಲಾಟ್ ಮೋರ್ ಎಂಕಲ್ ಎಕ್ಸ್ಪೆಕ್ಟ್ ಮಂತೊಂದಿಲ್ಲ ಸೊ ಇರ್ನ ಒಂಜಿ ಕಾನ್ಸೆಪ್ಟ್ ದೇಪನಾಗ 11 months ಅಡ್ದಿಂಚಿ ದಾಲ ಅವೊಂದಿತ್ತಜಿ ಓಕೆ ಎವ್ರಿಬಡಿ ಎಂಕಲೇನು ಇನ್ಕ್ಲೂಡ್ ಮಾಡ್ತದೆ ವಿ ವರ್ ವೇಟಿಂಗ್ ಒಂದು ಪೂರ ಏಪ ಸರಿ ಆಪೋಣ ಸೊ ಇತ್ತೆ ಎಂಕ್ಲೆ ಗೊತ್ತಾವಡು ಇರ್ನ ಮಂಡಿಗೆ ಒಂದು ಥಾಟ್ ಎಂಚ ಬತ್ತಂಡು ಒಂದೇನು ಎಂಚ ಪೋಟ್ರೆ ಮಂತಾರೆ ಆ್ಯಂಡ್ ವಾಟ್ ಈಸ್ ಆಲ್ ಅಬೌಟ್ ಗಮ್ಜಾಲ್ ದಟ್ಸ್ ಇಟ್
ಖಂಡಿತ ಬಾರಿ ನೀಟ್ ಅದು ಕೇಂದ್ರ ಫಸ್ಟ್ ಆಫ್ ಆಲ್. ಸೊ ಗಮ್ಜಾಲ್ ಪಂಡ ಈರು ಪನ್ಲೆಕನೆ ಕೊರೋನಾ ಬತ್ತಿ ಬಕ್ಕ ಒಂಜಿ ಫಸ್ಟ್ ತಿಂಗಳು ಒಂಚೂರು ಅದು ಸರಿಯಾವಪ್ಪ ಒಂಜಿ 10-15 ದಿನ ಅಂದು. ಬಟ್ ವಾಯು ಬಕ್ಕ ಸೀರಿಯಸ್ ಆದ ಒಂಚೂರು ಟೆನ್ಷನ್ ಸ್ಟಾರ್ಟ್ ಆನದು. ಏಪ ಸ್ಟಾರ್ಟ್ ಆವು, ಏಪ ನಮ್ಮ ಲೈಫ್ ಕೂಡ ರೀಸ್ಟಾರ್ಟ್ ಆವು. ಇಂಚ ಮಾತ ಇನ್ನೊಂದು 2-3 ತಿಂಗಳು ಪೋಂಡು ಸರ್ಕಸ್ ಗಿರಿಗಿಟ್ ಆಗ್ಬೇಕು ಪ್ಲಾನ್ ಇತ್ತೀನಿ. ಬಟ್ ಏಪ ಶೂಟಿಂಗ್ ಮಲ್ಪರ ಪರ್ಮಿಷನ್ ಕೊರಿಯರ್ ಅವಾಗ ನಮ್ಮ ಇನ್ನೇ ಸರ್ಕಸ್ ಮಲ್ಪರ ಸಾಧ್ಯ ಇಜ್ಜಿ ಪಂಡ ಒಂದು ಇತ್ತದ ಸಿಚುವೇಶನ್ ಅಥವಾ 4 ತಿಂಗಳು ದುಂಬದ ಸಿಚುವೇಶನ್ ಅಪ್ಪ ಮಸ್ತ್ ಬಂಗ ಇತ್ತು. ರೆಸ್ಟ್ರಿಕ್ಷನ್ಸ್ ಇತ್ತು, ಪಿದೇ ಪೋಬ್ಲಕ್ಕೆ ಇಜ್ಜಾಂಡು ಸರ್ಕಸ್ ಪಂಡ ಮಲ್ಲ ಲೆವೆಲ್ಡ್ ನಮಗೆ ಬೇತೆ ಬೇತೆ ಡಿಸ್ಟ್ರಿಕ್ಟ್ ಶೂಟ್ ಮಲ್ಪರುಂಡು. ಸೊ ನಮ್ಮ ಸರ್ಕಸ್ ಆಯ್ಬೊಕ್ಕ ಗಮ್ಜಾಲ್ ಅಂತ ಒಂದು ಕಾನ್ಸೆಪ್ಟ್ ರೆಡಿ ಮಲ್ದಿತ್ತ. ಬಟ್ ಯಾನು ಸರ್ಕಸ್ ಈ ಟೈಮ್ ಮಲ್ಪಡೋಣ ನನ್ನ ಒಂದು 4-5 ತಿಂಗಳು ಕಾಪಾಡಾವು. ಬಟ್ ಗಮ್ಜಾಲ ಅಂಡ ಈ ಸಿಚುವೇಶನ್ಗೆ ಪಕ್ಕ ಸೂಟ್ ಆಪುನ ಒಂದು ಸ್ಕ್ರಿಪ್ಟ್ ಬಂದು. ಸೊ ಅಂಚ ಅದನ್ನು ಆರ್ಟಿಸ್ಟ್ನಗಳಕ್ಕೆ ಏನ ಬಂಡಾರ ಅಂದು ಮಾರ ಮಲ್ಪೋಡು ಎಂಕ್ಲೆಗಳ ಮಂಡೆ ವೆಚ್ಚ ಅದನ್ನ ಇಲ್ಲಡ್ಕುಲ್ಲು ಅದೆಲ್ಲ ಮಲ್ಪಿ. ಸೊ ಅಂಚ ಒಂದು ಸೀರಿಯಸ್ ಆದ ಒಂದು ರಿಸ್ಕ್ ಗೊತ್ತಿತ್ತು. ಈ ಟೈಮ್ ಶೂಟ್ ಮನ್ಪುನ ರಿಲೀಸ್ ಮನ್ಪುನ ರಿಸ್ಕ್ ಮಲ್ತಾ ಒಂದೊಂದು ಹೊಸ ಟ್ರೈ ಇದಾಗಿ ಬಂಡ ಕನ್ನಡ, ತಮಿಳು, ಮಲಯಾಳಂ, ಹಿಂದಿ ಮತ್ತು ಆಂಥಾಲಜಿ ಸಿನಿಮಾ ಬೈದನೆ ಒಂದು ರಡ್ಡು ಸಿನಿಮಾ ಒಂಜತ್ತು ಏಪಲ್ ಯೂಶ್ವಲಿ ಒಂಜಿ ಸಿನಿಮಾ ಸ್ಟಾರ್ಟ್ ಆಪುಂಡು ಮಿಡಲ್ ಇಂಟರ್ವಲ್ ಎಂಡ್ಗೆ ಆ ಸ್ಟೋರಿ ಎಂಡ್ ಆಪುಂಡು. ಇದು ಅಂಚತ್ತು ಸ್ಟಾರ್ಟಿಂಗ್ ಬಂದಾಗ ಒಂಜಿ ಸ್ಟೋರಿ ಸ್ಟಾರ್ಟ್ ಆಪುಂಡು, ಮಿಡಲ್ ಆನಾಗ ಆ ಸ್ಟೋರಿ ಮುಗಿಯುಂಡು, ಸೆಕೆಂಡ್ ಹಾಫ್ಗೆ ಬಂದಾಗ ಫ್ರೆಶ್ ಸ್ಟೋರಿ ಸ್ಟಾರ್ಟ್ ಆಪುಂಡು, ಎಂಡ್ ಆನಾಗ ಆ ಸ್ಟೋರಿ ಮುಗಿಯುಂಡು. ಸೊ ಒಂದೇ ಟಿಕೆಟ್ ಕಾಸ್ಕೊರ್ರೆ 2.5 ಗಂಟೆದ ಉಲೈ ರಡ್ಡು ಸಿನಿಮಾ ತೂವಲಿ. ಸೊ ಒಂದು ಸುರುತ ಆಂಥಾಲಜಿ ಫಿಲ್ಮ್. ಈ ಸಿಚುವೇಶನ್ ಇದೆ ಕೊರೋನಾ ಮಧ್ಯೆ ಬಗ್ಗೆ ನಂಗೆ ಫ್ಯಾಮಿಲಿದ ವ್ಯಾಲ್ಯೂ ದಾದ ಅಂತ ಗೊತ್ತಾಗ್ತಾನೆ. ಸೊ ಈ ಸಿನಿಮಾ ತೂಯ್ಬೊಕ್ಕ ನಿಜವಾದ ಫ್ಯಾಮಿಲಿದ ವ್ಯಾಲ್ಯೂ ದಾದ ಅಂದು ಅರ್ಥ ಮಲ್ಪನ ಅಂಚಿನ ಒಂಜಿ ಸಿನಿಮಾ ಡೆಫಿನೆಟ್ಲಿ ಬತ್ತು ತೂಲೆ. ಡ್ಯಾರಲ್ ಆ್ಯಂಡ್ ಜಾಯಲ್ BGM ಕೊಡ್ತಾರೆ, ಸೂಪರ್ ಆದುಂಡು ಮ್ಯೂಸಿಕ್. ಆ್ಯಂಡ್ ತೆಲಿಕೆದ ವಿಷಯ ಪನೋಡನೆ ಅಜ್ಜಿ ಪ್ರಸನ್ನ ಬೈಲೂರು ಡೈಲಾಗ್ ಬರೀತಾರೆ. ಆ್ಯಂಡ್ ಅರವಿಂದ್ ಬೋಳಾರ್, ಭೋಜನ್ನೆ, ಪ್ರಸನ್ನ, ಸಂದೀಪರು, ಉಮೇಶನ್ನೆ ಬೆಗಲ್ ಮಾತ ಬೂರ್ ತೆಲ್ಪಾವೇರು, ನವೀನನ್ನೇ ಬೂರ್ದು ತೆಲ್ಪಾವೇರು. ಬಟ್ ಎಂಡ್ ಅಂಚನ ಬುಲ್ಪಾವ್ರು ಒಂಜಿ ಅಜ್ಜರ್ನ ಗೆಟಪ್ ಪಾಡ್ದು ಈ ಸಲಾರ್ನ ಕ್ಯಾರೆಕ್ಟರ್. ಸೊ ಅಂಚ ಅದು ಒಂಜಿ ಪಕ್ಕಾ ಫ್ಯಾಮಿಲಿ ಎಂಟರ್ಟೈನರ್ ಅಂದಾದ ಪನ್ಪ ಅವು ಗಮ್ಜಾಲ್ ಸಿನಿಮಾ ತಿಕ್ಕೊಂಡು. ಬಟ್ ಕುಡೊಂಜಿ ವಿಷಯ ಎಂಕ್ಲೆಗ್ಲ ಗೊತ್ತುಂಡು ಇತ್ತೆ ಒಂಜಿ ವರ್ಷ ಅಂಡ್ ತುಳು ಸಿನಿಮಾ ರಂಗ ಅಂತ ಬಂಗಡುಂಡು. ಆ್ಯಂಡ್ ರಿಸ್ಕ್ ದ ಟೈಮ್ ರಿಲೀಸ್ ಬಂದು ನಾತ್ ಈಸಿದ ಬೇರತ್ತು. ಬಟ್ ಆ ರಿಸ್ಕ್ ದೆತ್ತನೊಂದಿಲ್ಲ ಬ್ಯಾಗ್ ಬಂಡ ತುಳುನಾಡದ ಜನಕ್ಕೂ ಎಡ್ಡೆ ಸಿನಿಮಾನ ಗೆಂದಾವರಂತ ಬಂದ್ಬಿಟ್ಟು ಜನ ನಂಬಿಕೆ. ಸೊ ಅಂಚ ಅದು ಫೆಬ್ರವರಿ 14 ತುಳು ಸಿನಿಮಾ ರಂಗಗೆ 50 ವರ್ಷ ಆಪುಂಡು. ಗಮ್ಜಾಲ್ ತುಲೆ 50 ವರ್ಷನ ಗಮ್ಜಾಲ್ ತೂದು ಸೆಲೆಬ್ರೇಟ್ ಮಾಡ್ಬೇಕು. ಗಮ್ಜಾಲ್ ತುಲೆ 50 ವರ್ಷನ ಗಮ್ಮತ್ತಡೆ ಸೆಲೆಬ್ರೇಟ್ ಮನ್ಪ್ಲೆ ಕರೆಕ್ಟ್ ಅದೇ ಎಂಕ್ ಬಾರಿ ಖುಷಿಯಾದ ವಿಷಯದ ಪನ್ನಗ ಇರು ಯಾನ್ ರಡ್ಡ್ ಕ್ವಶನ್ಗೆ ನೀರು ಇನ್ ಡೀಟೇಲ್ ಅದು ಪಂಡರು ಸುರುಕಾದ ಇರು ವರ ಇನ್ಸ್ಟಾಟ್ ಲೈಫ್ ಬಂದಾಗ ಎಂಕುಲ್ಲ ಇನ್ನೊಂದಿತ್ತ ಗಮ್ಜಾಲ್ ಪನಗದಾದ ಆಯ್ತು ಅರ್ಥದಾದ ಯಾನೇ ಒಂಜಿ 10-15 ಗಂಟೆಗೆ ಗಮ್ಜಾಲ್ ಪನಗ ಅರ್ಥದಾದ ಎಂಕುಲ್ಲ ಎನ್ಯಾ ಓಕೆ ಮಕ್ಕರ್ ಮನ್ಪುನು ಅತ್ ಕಾಮಿಡಿ ಬಾತಂತು ಗಮ್ಜಾಲ್ದ ಪ್ರಾಪರ್ ಡೆಫಿನೇಷನ್ ದಾದೆ ಪನ್ಲೆ ಎಂಕ್ ಇದು ಮಲ್ಲ ಒಂಜಿ ಸಮಸ್ಯೆ ದಾದ ಬಂಡ ಎಂಕ್ ಸ್ಟಾರ್ಟಿಂಗ್ ಅನೌನ್ಸ್ಮೆಂಟ್ ಇರ್ದು ಇತ್ತ ಮುಟ್ಟಲ್ಲ ಅವೇ ಪ್ರಶ್ನೆ ಗಮ್ಜಾಲ್ ಪಂಡದಾದ ಅಂತ. ಬಟ್ ಎಂಕ್ ಲೈಕ್ ಒಂಜಿ ವಿಡಿಯೋಲ ಮಲ್ತು ಬಿಡ್ದಿದ್ದ ಗಮ್ಜಾಲ್ ಪಂಡ ದಾದ ಅಂದ್. ಬಟ್ ಇತ್ತ ಕೂಡ ಆ ಪ್ರಶ್ನೆ ಗೊತ್ತ ನನ್ಬೇಕು. ಗಮ್ಜಾಲ್ ಪಂಡ ತುಳುಡ್ಡು ಒಂಜಿ ಪಕ್ಕಾ ತುಳು ವರ್ಡ್ ಐತ ಅರ್ಥ ಗಮ್ಮತ್ ಜಾಲಿ ಅದನ್ನ ಎಂಜಾಯ್ಮೆಂಟ್. ಸೊ ಈ ಸಿನಿಮಾಲ ತುಳು ತಕ್ಲಿಗೆ ಒಂಜಿ ಎಂಜಾಯ್ಮೆಂಟ್ ಬೋರ್ಡು ಸಿನಿಮಾ ತುನಗ ಪಕ್ಕಾ ಫ್ಯಾಮಿಲಿ ಎಂಟರ್ಟೈನರ್ ಒಂದು ಗಮ್ಜಾಲ್ಗೆ ಪೂರಕವಾಯನಂಚಿನ ವಿಚಾರ. ಬಾರಿ ಖುಷಿ ಆನಂದ ಅದಪ್ಪನಾಗ ರಡ್ಡೇನು ಒಟ್ಟಿಗೆ ಕಂಬೈನ್ ಮಾಡ್ತಿದ್ದು ಒಂಜಿ ಟಿಕೆಟ್ ಕೊರೋದಿಲ್ಲ ಅವು ಬಾರಿ ಖುಷಿತ ವಿಷಯ. ಈ ಕೊರೋನಾದ ಟೈಮ್ ಎಂಕ್ಲೆಗ್ಲ ಚೂರು ಮೈಂಡ್ ರಿಫ್ರೆಶ್ ಆಪೋಡು. ಸೊ ಆಲ್ ದ ವೆರಿ ಬೆಸ್ಟ್ ಇರ್ನ ಇಡೀ ಟೀಮ್ಗೆ ಇರೆಗ್ ಆ್ಯಂಡ್ ಗಿರ್ಗಿಡ್ ಏತ್ ಹಿಟ್ ಆತನ ಐತ 3 times ಗಮ್ಜಾಲ್ ಹಿಟ್ ಆವಡಂದೆ ಅಂಚನೆ ಪನ್ಪುನು ಬನ್ನಾಗ ಒಂಜಿ ಹೊಸ ಕಾನ್ಸೆಪ್ಟ್ ನಿನ್ನದು ಬಲೆ ಡೆಫಿನೆಟ್ಲಿ ಫುಲ್ ಎಂಜಾಯ್ಮೆಂಟ್ ಉಂಡು, ಫುಲ್ ಎಂಟರ್ಟೈನ್ಮೆಂಟ್ ಉಂಡು. ಪೋನಾಗ ತೆಲ್ತೊಂದು ಪೋಪಾರು ಆಂಡ ಪೊಕ್ಕಡೆ ತೆಲ್ಪುಜಾರು ಒಂಜಿ ರಡ್ಡು ಎಡ್ಡೆ ವಿಷಯ ಮನಸ್ಸುದೊಳಗೆ ಪೊಗ್ಗುಂಡು ಬಕ್ಕ ಒಂಚೂರು ನಿಕ್ಲಿಗೆ ಅವು ಪಪ್ಪನೊಟ್ಟಿಗೆ ಅಮ್ಮನೊಟ್ಟಿಗೆ ಅವು ಕನೆಕ್ಟ್ ಆಪುಡು. ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು ಕಿಂಗ್, ಥ್ಯಾಂಕ್ ಯು ಸೊ ಮಚ್. ಹಳೆ ನ್ಯೂಸ್ ಚಾನಲ್ಗೆ ನಮ್ಮ ಶ್ಯಾಮಣ್ಣ ಏಪಲ ನಮ್ಮ ಒಂಜಿ ಮಲ್ಲ ಒಂಜಿ ಸಪೋರ್ಟರ್. ಸೊ ಇಡೀ ತಂಡಕ್ಕೆ ನಿಕ್ಲಿಗೆ ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು ರೂಪೇಶ್, ಥ್ಯಾಂಕ್ ಯು ಸೋ ಮಚ್. ಮಾತೆಲ್ಲ ಸ್ಟಾರ್ ನಕುಲ್ ಪರಿ ಅಂಚಿಂದ ಪ್ರತಿ ಒಂಜಿ ಪಾತ್ರ ನಿಕುಲ್ ಕೇಂಡರೆಂದೇನು ಅಂಚನೆ ರೂಪೇಶ್ ರಡ್ಡು ಪಾತ್ರ ಪಂಡರು ರಡ್ಡು ಸಿನಿಮಾ ಒಂಜೆಟ್ಟು ಬರೊಂದುಂಡು. ಸೊ ಒಂಜಿ ಟಿಕೆಟ್ ರಡ್ಡು ಸಿನಿಮಾ ತಗೋಲಿ ಎಂಕಲ್ ಮಾತೆಲ್ಲ ಎಕ್ಸೈಟ್ ಆದುಲ್ಲ ನಿಕುಲ್ಲ ಉಲ್ಲರೆಂದೇನು. ಸೊ ಬಲೆ ನಮ್ಮ ಪೋಯಿ 19th ಗಮ್ಜಾಲ್ ರಿಲೀಸ್ ಆವೊಂದುಂಡು ಮಾತೆಲ್ಲ ತೂದು ಸಪೋರ್ಟ್ ಮನ್ಪುಗ. ಥ್ಯಾಂಕ್ ಯು. ಎಂಕುಲೊಂಜಿ ಆಸೆ ಪೂಜಾ ನೀರು ಒಂಜಿ ಸೈಪ್ ನೋಡಿದುಂಬು ಗಮ್ಜಾಲ್ಡು ಪೋಡೊಂದು ಆಸೆ ಪೂಜಾ ಫುಲ್ ಸೀರಿಯಸ್ ಆವೊಂದುಂಡು ಇರೋ ವಿಷಯ ಗೊತ್ತುಂಡದೆ ಮುಲ್ ಸೀರಿಯಸ್ ನಡ ಪೂಜಿ ಕಾಮಿಡಿ ಓಡು.
ಹೆಂಗ್ ಮುಗ್ಲೆಂದು ನಾ ಗುಬ್ಬಿರನ್ನ ನಾಟಕ ಕಂಪಿಂತು ಇಲ್ಲ ಕಾಪುಂಡ್ ಮೇಬಾಲೆ ದಂಡ ಪಿಂಡಗಳು ಇವರು ದಂಡ ಪಿಂಡಗಳು ಎಂಚು ನಂಜಿ ಪಡ್ಪೋಸಿ ಫ್ಯಾಮಿಲಿ